Hare Krishna, Hare Krishna. ಅದು ನಾನು ಸಬ್ಸ್ಕ್ರೈಬರ್ ಕೊಟ್ಟಿರೋದು. ಎಂಕ್ಲಿತ್ತೆ ಇನ್ನು ಜಾತ್ರೆಗೆ ಬಿದ್ದಾಡ್ದ. ಇನ್ನು ಲಾಸ್ಟ್ ಜಾತ್ರೆ ಎಲ್ಲೇ ನೇಮ. ಅದೇ ಒಂದು ಶಶಿಕಲಾ ಕವರ್ನ ಇಯರಿಂಗ್ ಶೋಕ್ತಾ ಜನತ. ಇನಿ ಬೇಗ ಬಿದ್ದಾಡಿ 7:30ಕ್ಕೆ. ಒಂದು ನಿಮಿಷ ಲೇಟ್ ಆಡ ಸೀದಾ ಪೋಪೆ ಬಂತಾರೆ. ಎನ್ನ ಏಳಿ ಇರುವ ಅಂಡು ನನ್ನ 10 ನಿಮಿಷ ಬಾಕಿ ಉಂಡು. ರಪ್ಪ ಪಿದಾಡ್ನಿ. ಇನಿ ಮಿಣ್ಕು ಬೈದಲ್ಲ ಒಟ್ಟುಗು. ಮಿಣ್ಕು, ಓ ಗಿಚ್ಚ ಗಿಲಿ ಗಿಲಿ, ಗಿಚ್ಚ ಗಿಲಿ ಗಿಲಿ. ಪ್ರತಿಜ್ಞಾ. ಪುತ್ತೂರುದ ಒಂದೊಂಜಿ ಬ್ಯಾಗ್ ಮಾತ್ರ ಮಸ್ತ್ ಇಷ್ಟ. ನಿನಾಗ್ತದೆ ಮಿಣ್ಕು ನಿಲ್ತಾನೆ. ನಿನ್ನಂತ ತೋಜದತ್ತ ಮನೆಲ್ಲ ಮೋನೆ ಮುರ ಹಿಡಿದಿದ್ದು ಓದಿಲ್ಲರಪ್ಪ. ಓರ ಹಾಕೊಂಡಾರ ಬ್ಯಾಗ್ ಆಂಡತ್ತ ಪೋಯ್ ಸ್ವಿಚ್ ಕೊಡ್ತೀನಿ. ಎಕ್ಸ್ಚೇಂಜ್ ಆಫರ್ ಯಾನೊಂಜಿ ಕಿನ್ನಿ ಮಾಮಿ ಏನಿಟ್ಟು ಮಕ್ಳಿಗೆ ಪೂರ ಈಸಿ ಅಂಟ್ ಬಣ್ಣ ಆರ್ನ ಡ್ರೆಸ್ ಬಣ್ಣದಲ್ಲಿ ಅಲ್ಲ ಎಂದಕ್ಕಿಲ್ಲ. ಗಿಚ್ಚ ಗಿಲಿ ಗಿಲಿ ಬೈದಂಡಿನಿ ಅಲ್ಲಿಗೆ ಅಂಟೆನ್ಕೆದ ಪಾರ್ಟಿ ಕೊದ್ದಾಂಡು ನನಗೇನ್ರಿ. ಅದು ಆತಿಲ್ಲ ಪಾರ್ಟಿ. ಬಂದಾಗೇನೆ ಗುಲಾಬ್ ಜಾಮೂನ್ ಕಂದಿತ್ತು. ಐಕೆ ಒಂಜೆಕ್ ಪತ್ತು ಚೊಕ್ಕಂಡ ಪುತ್ತೂರ್ದ ಸಂತೆ. ಯಾನ್ ಎತ್ತು ಕೊಡ್ತೀನಿ. ಫ್ರೆಶ್ನಿಗೆ ಮ್ಯಾಚ್ ಆಪುಂಡಿಯಾ? ಪೊಯ್ ಪೊಯ್, ಬೇಗ ಟೈಮಿಂಗ್ ಕರೆಕ್ಟ್. ಏತಂಗಂತೆ ಚೂರು ಹೆಲ್ಪ್ ಮತ್ ಕೊರಿಯ ಪಾಪ ಎಲ್ಲ ಮರ್ಮಾಲ್ ಇಸ್ತ್ರಿ ಬಾರ್ದು ಕೊರಿಯಲ್ಲಿ ಹಿಂಗೆ ಹನಿ ಪಾಡ್ದಾಂಡು ಕುಪ್ಪಿ ಹನಿ ಒಂದು ಖರ್ಚು ಪಕ್ಕನು. ಇನ್ನೇಂಕ್ ಪಿರಾವ್ ಮೂರು ಜನ ಕೋಡೆ ಕಾರ್ ಪಾಡ್ರ ಜಾಗಿಜ್ಜಾನಿ ನಿಗಲ ಒಂತೆ ಸಂತೆ ಕೆಲವು ಪೋತುಂಡು ಕೆಲವು ಇಂಕು ದುಜ್ಜಿ ಮಾರಿ. ಗೋಬಿಗೆ ತೇನು. ಗೋಬಿಗ ಮಾತ್ರನಾ? ಓದಿರ ಬಂದರದ ಒಂದು ದೆತೊಂಗ ಸ್ಪ್ರಿಂಕಲ್ಸ್. ಅವಕ್ಕೊಂಜಿ ತಿಪ್ಪು. ನೀಲ ಯಕ್ಷಗಾನ ಉಂಡು ಇನಿ ಒಂತ ಸಂತೆ ಇಪ್ಪುನ. ಇಲ್ಲಿ ಟೆಂಪಲ್ ದಿನ ಪೋಪುಜಾರ ಏತ್ಲ ಉಂಬಲೊಂಜಿ ಎನ್ನ ಮಂಡೆ ತಿನ್ಪುನ ಮಾರ್ರೆ. ಎಲ್ಲಾರು ಬಂದು ಪಾಡ್ಲೆ. ನೀನ್ ಪಾಡೋಣ. ಯಾರ್ ಮಕ್ಳಿಗೆ ಎತ್ತುಕೊರ್ನ ವಿನ್ನ ರಡ್ಡು ಬಾಟ್ಲಿ, ರಡ್ಡು ಸಲ ಬಾಲ್ ಪಾಡಿ. ರಡ್ಡು ಸಲ ಅಲ್ಲ, ರಡ್ಡು ಸಲ ಅಲ್ಲ, ವಿನ್ನ ಅಂತ ರಡ್ಡು ಸಲ ಬಾಲ್ ಪಾಡಿ. ರಂಬೇಲು ತುಲೆ ಆಡ ಒಂದು ಬರೊಂದುಲ್ಲ. ರಂಬೇಲು ಏತ್ ಕಣತ್ತ ಬಲ ಅಂಬೇಲೆ ಅಂಬೇಲೆ ಮುಡ್ಸಾರ. 300 ಬಂಡೆ, 500 ಕೊರಿಯರ್ 200 ರೂಪಾಯಿ ನಲ್ಲ ಬಂಡೆ ಒರಿಂಡ ರೂಪಾಯಿ ಬಂಡೆ. ಪ್ರಜ್ಞನ ಲೆಕ್ಕಡೆ ಗಿಫ್ಟ್ ಉಂಟು ಜ್ಯೂಸ್. ಯಾನ್ ವಿನ್, ಯಾನ್ ವಿನ್ ಮಲ್ತೆತ್ತು ಕೊರ್ನ ಸತ್ಯ. ಫೋಟೋ ಹಾ ನಿನ್ನ ಲೆಕ್ಕಡೆ ಗಿಫ್ಟ್ ಎಂತ ಇಪ್ಪರೆ ರಾಂಡಲ್ಲ ಬಚ್ಚ ಈಗ ತೋಟಿಗೆ ತಿಂದು ಅಮ್ಮೇರಡ ಕಾಸು. ಈ ಪೊಣ್ಣುಲುಂಜಿ ಏತ್ ಸಂತೆ ತಿರುಗುವ ಮಂಡೆ ಉಚ್ಚಾಂಡು. ಇನ್ನು ಮಿಣ್ಕು ಬೈದಾರ ತಂತ ಸಂತೆ ತಿರುಗುನ ಚೂರು ಜಾಸ್ತಿ ಮಿಣ್ಕು. ಇಷ್ಟ ಎಂಕದ ಮಿಣ್ಕು ಮಿಣ್ಕು ಇನೇಕ್ ಎಲ್ಲೆ ಮಾರ್ ಮಲ್ಲ ಮಲ್ಲ ಗಿಫ್ಟ್. ಅತ್ತಮ್ಮ ಸುಳ್ಳು ಮನ್ಪುನ ಬೇರೆ ನಾಲ್ ಪಡ್ದು ಕಲ್ಪುಡು ದೆಪ್ಪುನಾರು ಈರೆಗಂದು ಪುದರ್. ನಾ ಮರ್ಯಾದೆ ಗಂಡಲ ಒಂಜಿ ದೆತ್ತುಕೋರು, ಮರ್ಯಾದೆ ಗಂಡಲ ದೆತ್ತುಕೋರು. ಅಮ್ಮ ಹಿಂಗೆ ಫ್ರೈಮ್ ಇದೆ ನೋಡು. ಇದು ಮಗನ ಆಸೆ ಉಂಟು. ಬ್ಯಾಟ್ ಜೆಸಿಬಿ. ಅದನ್ನೇ ಜೆಸಿಬಿ ಬೊಡಗೇನೋ ನಾನು ಜೆಸಿಬಿ ಗೊಬ್ಬರ ಎನ್ನ ಮಗ ಕಂಡ ಮೂಡು. ನಂಗೆ ಕಾಜಿ ಕ್ಲಿಪ್ಪು ನೈಲ್ ಪಾಲಿಶ್ ಅಂತ ಎತ್ತುಕೋರು ನಿಕ್ಲು. ಇದು ಅಪ್ಪ ಜೋಕ್ಲೇನೆ. ರಡ್ ರಡ್ ಮರ್ಮಲ. ಜೋಕ್ಲೇನೆ ಮೋನು. ಇದು ಪೂರ ಮಲ್ಲ ಹಾಕ್ಲ. ಬಿಂದಿ ತೇತೊಂಡೆ ಬಿಂದಿ. ಅವ ಆತ್ ಮಲ್ಲ. ಆಂಟಿ ಮದಿಮೆ ಮಲ್ಲ ಮಲ್ಲ ದಿವು. ತೂಪೆನ ನಂಜ ಐನೂರು ರೂಪಾಯಿ. ಓಕೆ, ಏತ್ ಮಲ್ಲ ದೀಪ ಮಶ್ರೂಮ್ ಚಿಲ್ಲಿ ತಿಂಟ್ರೆ ಬತ್ತ ಮುರಾಂದಡೆಗೆ ಓಡೆ ಪಾರ್ಸೆಲ್ ಕೊನೋದಿತ್ತ. ಇನಿ ಮಾತ್ರ ಮಶ್ರೂಮ್ ಇತ್ತು, ಒನ್ಲಿ ಗೋಬಿ. ಗೋಬಿ ಕೃಷ್ಣ ತಿನ್ನೋಡಿಗೆ ದಾಯಕ್ ಬಂಡ ಕೋಡೆ ಕೃಷ್ಣ ಬುಲ್ತು ಬುಲ್ತು ಚಂದಿತ್ತೆ ಕೋಡೆ ಆಯ್ತು ತಿನ್ಪಾಯ ರಾಯ್ತ ಕಾಯಿ ಬಂಡಿ. ಇನಿ ಇತ್ತನೆ ತಿನ್ಕೋಡು ಒಕ್ಕ ಇರು ತಿನ್ಪಾವು ಜಾಗಂದು ಅದ ಕೃಷ್ಣ. ಇನಿ ಗೊಬ್ಬನೇ ಇಜ್ಜು ಕೃಷ್ಣ ಅಂತ ಚಿಲ್ಲಿ ಮಾತ್ರ ಅದ. ಏ ಗೋಬಿ ಮಂಚೂರಿ ಮಾತ್ರ. ಗೋಬಿ ಒಂಜಿ ಒಂಜ ಗೋಬಿ ಜಿನ ಗೋಬಿ. ಹಾ ವಾ ವಾ, ಏನಿತ್ತ ಸ್ಪಾನ್ಸರ್ ಮಲ್ಲ ಮಾತ್ರ. 3 ಡೇಸ್ ಇಡ್ದಿಂಚಿ ಇಡೆಗೆ ಬರೋದಿಲ್ಲ. ಗೋಬಿ ತಿನಿಯರ ಸೂಪರ್ ಉಂಡ ಮಟ್ಕ ಸೋಡಾ ಸೂಪರ್ ಮಲ್ಪೇರು. ಗೋಬಿ ಮಂಚೂರಿ ಮಾತ್ರ ಗೋಬಿಲ ಮಶ್ರೂಮ್ ಚಿಲ್ಲಿಲ ಪುದಾರ್ ಜೈ ತುಳುನಾಡ್ కదా. ಮಶ್ರೂಮ್ ಚಿಲ್ಲಿ ಇಜ್ಜಿ ಇಜ್ಜಿ ನೈನ್. ನೆಕ್ಸ್ಟ್ ಮಕ್ಕಳ ಶಾಪ್ಗೆ ಬಲೆ ಬಂದು ನಾನು ಬರ್ಪಿ ವರ್ಷ ಜಾತ್ರೆ. ಅಲ್ಲ ಇದಲ್ಲ ಇಜ್ಜಲ್ಲ ಕೂಡ ನಾಟಕ ಬೆತ್ತೆ ಆಂಡಲ್ಲ ಜಾತ್ರೆಗೆ ಒಂಜಿಲೆ ಕೊಡತ್ತೆ. ಒಂಜಿ ಲಬ್ಬರ್ ಬ್ಯಾಂಡ್ ದತ್ತ ಒಲ್ಪದ ಒಲ್ಪದ್ದು ಕಾಸು ಕೊಡ್ದು ಕೈಟ್ ಪತ್ತೊಂದಿನಾಗೆ ಬೇರೆ ಸೀದಾ ಹೋಯ್ತು. ಯಾರೇ ಈ ವಿಡಿಯೋ ಪಾಠ ಮಕ್ಳು ಬರ್ಪಸ ಜಾತ್ರೆಗೆ ಪೋಡತ್ತೆ. ನಾನು ಒಂದು ಜಾತ್ರೆ ನಿಕ್ಲೆ ಬಾಯಾರ ನಾನು ಓಲ್ ಜಾತ್ರೆ. ಕಾರ್ಣಿಕದ ಸ್ವಾಮಿ ಕರಗಜ್ಜ ಯಕ್ಷಗಾನ ಬಾಲದಂಡ ಬರೆದು, ಕಾರ್ಣಿಕದ ಸ್ವಾಮಿ ಕರಗಜ್ಜ ಯಕ್ಷಗಾನ ಬಾಲದಂಡ ಬರೆದು ಮೆಟ್ಲ ಮಾತನಾಡಿ. ಫಸ್ಟ್ ತಿನ್ಪುನ ತಿಂಚೊಂಡುದೆ ಸೂಪರ್. ಕಾರ್ ಸೇವೆದ ಮೂಜನೇ ದಿನದ ಸುರೂತ ಡ್ರಾ ಮಂತೊಂದುಲ್ಲ. ಸುರೂತ ಡ್ರಾ ಅದು ಮೂಜಿ ಪಕ್ಷಿ ರಟನ್ ಮೂಜಿ ಪಕ್ಷಿ ಡ್ರಾ ಮಂತೊಂದುಲ್ಲ ತುಲೆ. ತೂಲೆ ಗಾಯ್ಸ್, ಪ್ರಶೀಲಿ ಪನ್ನ ಡೈಲಾಗ್ ತೂಲೆ ಗಾಯ್ಸ್. ಕೃಷ್ಣ ಎದುರು ಬತ್ತು ಕುಲ್ಲದು ಫ್ರೆಂಡ್ ಅಪ್ಪನ ಪ್ಲೇಸ್ ಎಂಗ್ಲೆ ಮೂಲೆ ಫ್ರೆಂಡ್ ಇಲ್ಲ ಗೊತ್ತುಚಿ. ಇನಿ ವನದುರ್ಗ ಪ್ರಸಾದಿತ ದಶವತಾರ ಯಕ್ಷಗಾನ ಮಂಡಳಿ ದೇನ್ ತಡ್ಕ. ಕೃಷ್ಣ ಇತ್ತೆ ಮಹಿಷಾಸುರ ಬರ್ಪುಂಡು ಕೃಷ್ಣನೆ ಟೇನಿ ಎದುರು ಕುಲ್ಲುದಾತ. ತೂಲ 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 ಯಕ್ಷಗಾನ. ಯಾನೊಂಜಿ ಸುಳ್ಳು ಪಂಡ ಎನ್ನ ಮರ್ಮಲ್ ನಂಬಿ ನಿಂದು ರೆಡ್ ಜ್ಯೂಸ್ ಯಾನ ತೆತ್ತಿನಿ ಯಾನ. ಎಂತ ಇದೊಂಜಿ? ದಾದ talent, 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 talent. Talent ನಿಂತ. ಈ ಮಿಡ್ಲು ಮಿಡ್ಲು ಅಂತ ಎರವಲ್ಲಿ ಹಣೊಂದು ಪೋಡು ಡೈಲಿ. ನಾನು ಪಣ್ಣಾಯ್ತಾ ಅದೇಂತ ಜಾತಿ. ಎಂಕ್ಲಿಂದ ಫುಲ್ ಸಂತ ತಿರ್ಗುದು, ಗೋಬಿ ತಿಂದುದು ತಕುಲೋ ಒಂದು ಯಕ್ಷಗಾನದಲ್ಪ ನೆಟ್ಟಿದ ಹಾಲು ತೋಜುನ ಇದು ಬಾರಿ ಬಂಗಡ. ಎಂಕ್ಲಿಂಗ್ ಫ್ರೆಂಡ್ ಸೀಟ್ ತಿಕ್ಕುದುಂಡು. ಇಲ್ಲಿ ಏತ್ ಜನ ಉಲ್ಲೆರ್ ಫುಲ್ ಜನ. ರಶ್ವಿನಿ ಚಾಂಡುಲ ರಡ್ಡು ಪ್ಲೇಸ್ ಕತ್ತೆತ್ತು ಕೊರಿಯಲ್ಲ. ವಿಐಪಿ ಪ್ಲೇಸ್ ಎನ್ನ ಲೆಕ್ಕ ತಿಕ್ಕಿನಿ. ನಾನೊಂದು ಯೂಟ್ಯೂಬರ್ ಅಂತ ಪಾಪ ನೈನ್ ಸೀಟ್ ದೀಪದರು ಯೂಟ್ಯೂಬರ್ ಅಂತ. ಮೊದಲಾಗಿ ವಂದಿಸಿಕೊಳ್ಳುತ್ತಾ ಇದ್ದೇನೆ. ನಿಮ್ಮ ಪವಿತ್ರವಾದಂತಹ ಬಂಧುಗಳಿಗೆ ವಂದಿಸಿದ್ದೇನೆ. ಏನೇ ಇದು ಎಂದಂತೆ ಇನ್ನೂ ಕೂಡ ಹೊಸದಾದಂತಹ ರೀತಿಯಲ್ಲಿ ನಮಸ್ಕಾರ ಕಾಣ್ತಾ ಇದೆ. ಅಲ್ಲಿ ನಮಸ್ಕಾರದ ಒಂದು ಈ ಬರ್ತಡು ನಿಕ್ಲಿ ನಮಸ್ಕಾರ ತಿಂಟಾಗಿ ಗೊತ್ತುಂಟಾ? ಒಂಜಿ ಸಂತೋಷದ ವಾರ್ತೆ ಪನ್ನೀರ್. ಪೊಂಗಲ್ ಈತ ಬೇಗ, ಈತ ಬೇಗ ಮದುವೆ. ಬೇಗ ಬಂದ మీరు ಮಲ್ಲ ಹಾಕಿದ್ದಾರಾ? ಎಂಚಿನ ಮಲ್ಲಾಗ್ರೆ? ಗುಸು ಗುಸು ಸುದ್ದಿ ಇತ್ತು. ಎಂಚಿನಂದು? ಈಗ ಮದುವೆಗೆ ಗುಸು ಗುಸು ಸುದ್ದಿ ಬಂಡ ಏನ ಗೊತ್ತಾಗಲಿಕ್ಕೆ ಪಾತಿರೊಂದಿತ್ತೇವೆ. ಅಕ್ಕೆ. ಈ ದುರ್ಬಲ ದಾಯಿಗೆ. ದಾಯಿಗೆ. ಅಂದದೆ ಅರಮಂತ ಉಲೈ ಪಾತಿರಗ ದಾಯಿ ಕಂಡು ಕೆಬಿ ಕೊರ್ಪುನು. ನಾನು ಕಿವಿಗಿರು ನಾನು ಏರು ಬಣ್ಣ. ಬಗ್ಗೆಂಜ ಗುಸು ಗುಸು ಬಾರಿ ಇಂಚ ಆಗ್ತಾಂಡ ಬಗ್ಗ. ಅದೇ. ಹಾ. ಸ್ವಲ್ಪ ಪಾತ್ರ ಇಲ್ಲ. ಅಂದೆ. ನಾನು ಆ ಕಡೆ ನಿಂತೇನೆ ಬಾ. ದಾಯಿ ಅಂದೆ. ಸ್ವಲ್ಪ ಪಾತ್ರ ಕೇಳಿದೆ. ಅವಂದ ಅಂಚ ಅದ ಗುಸು ಗುಸು ಎಲ್ಲ ಪಾತಿರ. ಹರೇ ಕೃಷ್ಣ. ಯಾಲ ಕೃಷ್ಣ ಮಾಣಿಗೆ ಬರ್ತಿದ್ದ ಹಾಸ್ಪಿಟಲ್. ಅಂಚ ಹಾಸ್ಪಿಟಲ್ ಹೋದು ಜೋಕು ಪೂರ ಇಲ್ಲ. ಪೂರ ಇಲ್ಲ ಇಲ್ಲ. ಕೃಷ್ಣ ಆಯ್ನ ಬೇಗ ಬರ್ತದೆ. ಒಂಜಿ ತೊಟ್ಟ ತಿಂಡಿ ಕಾಣದ ನನ್ನ ಟ್ರೀಟ್ ಕೇಳಿದ್ರೆ ಕೇಳ್ದ ಅವು ಅವು ಅಪ್ಪುಜಿ ಬಂದ 500 ರೂಪಾಯಿ ಉಂಟು. ಕೃಷ್ಣನ ಕೆಬಿಟ್ಟು ಉಣ್ಗುಂಡು ಪೋಯಿನ ಉಣ್ಗಿಜ್ಜಾಂಡ್ ಪೊಕ್ಕಡೆ ಬೋದತ್ತನ ಡಾಕ್ಟರ್ನ ಮೋನೆ ತೂದು ಬತ್ತಿಲೆ ಕಾಂಡೋರ ಅಂದೆ. ರಬ್ಬರ್ ಇಂಚಿ ಈತಲ್ಲಿ ಅಂಟ ಅಂಟಿತ್ತು ನಾತಿ. ಬೊಕ್ಕ ಪ್ರಶ್ನೆ ನಕ್ಲಿ ಕೇಕ್ ಮನ್ಪುನಕ್ಲಿಗೆ ಐಕ್ ಪೂರ ಕಂಡ್ರ ಪಂಡೆ ಅಂಚ ಕನತ್ತು ಕೊರಿ ತೂಡು ಇಂಚ ಆಪುಂಡು ಮರ್ಮಲ್ ನಕ್ಲನ ಕೇಕ್. ನಾನು ಮನಸ್ಸು ಮಲ್ತೊಂಡು ಬಡ ಒಂಜಿ ಊರು.